ಜೀವಾತ್ಮ. श्रीराञ्जनेयं प्रसन्नाञ्जनेयं श्रीरामदूतं महाकायवीरयविनडयलि असुरर ಎದುರಿಸು ಜಗನ ವಿಚರುಗಲಿ ಕಣಗಳ ನಡುಳಿಸು ಧರ್ಮ ಉಳಿಸೋ ಸತ್ಯ ಮೆರೆಸೋ ವಜ್ರದೇಹಿ ಬಾರೋ ಜೈ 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 ಬಜರಂಗಿ ಮಲಲಾಟಿ ಜೈ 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 ಬಜರಂಗಿ ತಲನ ರಘುನಾಥ ಕಲಾಟಿ ಜೈ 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 ಬಜರಂಗಿ ಬುದ್ಧ ಮಹಾಬಲದಾಯಿ ಜೈ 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 ಬಜರಂಗಿ ನನಗೆ ಪ್ರಭು ಸದಾ ಸಹಾಯಿ ಸುವನ ಕೇಸರಿ ನಂದನ ತೇಜ ಪ್ರತಾಪ ಮಹಾಜಗವಂದನ ರಾಮದೂತ ಅತುಲಿತ ಬಲಧಾಮ ಅಂಜನಿ ಪುತ್ರ ಪವನ ಸುತ ನಾಮ साचनी कट नहीं आवे महावीर जब नाम सुनावे संकट से हनुमान छुड़ावे जन्म जन्म के दुख बिसरावे भवति भिक्षां देहि भवति भिक्षां देहि अयो हसिमुताई ಭುಜ ಬಲವಾ ತೋರಿ ನಿಂತೋನೆ ಭವ ಭಯವಾನಿ ಕುಬಾ ರೂಪನೆ ನರ ನರಭೂ ರಾಮ ಎಂದೋನೆ ನಿಜ ಗುಣವ ತೋರುಬಾ ನಿನಗೆ ಶಕುತಿ ತಿಳಿದಿಲ್ಲ ನಿನಗೆ ಘನವಾಗಿ ಜಿಗಿದೆ ಕಡಲಾಚೆಗೆ ತಲೆ ಮಾರುಗಳ ತಲೆ ಹೋಗುತ್ತಿದೆ ರಣರಾವಣ ರಾಮನ ಮೀರುತ್ತಿದೆ ಜಯಮಾರುತಿ ನೀರೇ ಗತಿ ಬಾಬಾ ಸಾರಥಿ ಜೈ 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 ಬಜರಂಗಿ ಬಜರಂಗಿ ಜೈ ಜೈ ಜೈ
ಓಂಕಾರ ಪವನ ಸುತ ನೋಡುವ ಜೈ ಜಗಪಾಲಕ ಭಜರಂಗ ಜೈ ಜೈ ಭಕ್ತಕೇಸರ ಭಜರಂಗ ಕಣಕಣವು ನಿನ್ನ ಓಂಕಾರ ಪಾಪ ಸಂಹಾರ ಮಾಡುವ ರಘುರಾಮನೆಯೋ ಅಭಿಮಾನ ಶಿಖರ ನುಡಿಯಾಗಿ ಇರುವೆ ಜನುಮಾತರ ಕೆಡುಕು ಎನ್ನುವ ಲಂಕ ದಹನ ಮಾಡೋ ಗುರುವೇ ತೋರ ಕರುಣ ಸುರಮಾನರ ಕೊಡುವ ಬಲ ಪರಶೌರ್ಯ ನಾಶಕ್ಕೆ जय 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 बजरंग पीछे हनुमल लाठी जय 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 बजरंग दलन रघुनाथ कलाकी जय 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 बजरंग पुत्र महाबलदाई जय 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 बजरंग सुंदर के प्रभु सदा सहाय श्रीयाञ्जनेयं प्रसन्नाञ्जनेयं श्रीरामदूतं महाकाय वीरम् श्रीयाञ्जनेयं मनोजवं मारुततुल्यवेगं जितेन्द्रियं बुद्धिमता वरिष्ठं वातात्मजं वानरयूथमुख्यो श्रीरामदूतं शिरसा नमामि बुद्धिर्बलं यशोधैर्यं निर्भयत्वम् अरोगता अजाड्यं वाक्पटुत्वं च हनुमस्मरणात् भवेत् ಕೋರ್ಜಿ ಕಲಾಭಿಮಾನಿಯನ್ನು ಮೋಕೆಡಿಗೆದುಕೊಂಡು ನಮ್ಮ ತುಳುನಾಡು ಮಸ್ತ್ ಸಂಸ್ಕೃತಿಗೂ ಪುದರ್ಪೋಯಿನ ಜಾಗ ಇತ್ತೆನಿಕನ ದುಂಬತ್ತ ಪರಶುರಾಮೇರ್ನ ಸೃಷ್ಟಿದ ಒಂಜಿ ಪುಣ್ಯಕತೆ ಅಂಚನೆ ಬಪ್ಪನಾಡು ಶ್ರೀ ದುರ್ಗಾ ಪರಮೇಶ್ವರಿ ಅಪ್ಪೆನ ಪುಣ್ಯ ಚರಿತ್ರೆಯನ್ನು ನೃತ್ಯ ರೂಪಕದೊಟ್ಟುಗು ತೋಜಾರ ಬರೊಂದುಳ್ಳೇರು ಯಶಸ್ವಿ ಕಲಾ ತಂಡದ ಸದಸ್ಯರು. महातेजस्वी महापतिव्रते सद्गृहिणी बೊಡೆದಿ ರೇಣುಕೆ ಪೋಪಲ ಕನಯರೆ ಪೂಜೆಗೆ ನೀರನೆ ಪೊಯ್ಯ ಬಿಂದಿಗೆ ಮಲ್ತ್ ಕನಯರೆ ನೀರನ್ನು
ಸುದೆ ದಂಡೆ ಸೇರ್ವಲು ಗಂಧರ್ವರಾಜನು ಸುದೆ ದಂಡೆಡಿತು ತೂಯಲ ರೇಣುಕೆ ಅತಿ ಸುಂದರ ನೋಟೊಡೆ ಒಂಜಿ ಕ್ಷಣ ಮರತಲು ತನನು ತಾನೇ ಜೋಕಲೆ ನಿಕ್ಲೆನ ಅಪ್ಪೆ ರೇಣುಕೆ ಅಪಚಾರ ಮಲ್ತಲ್ ಐ ಕಾದು ನಿಕ್ಲು ಅಲೆನ ರುಂಡನು ಕರ್ಪುಲೆ ಅಪ್ಪಣೆ ಅಯ್ಯ ಈರಿನ ಆಜ್ಞೆಗೆ ತಿರಸ್ಕಾರ ಇಚ್ಚಿ ಆಂಡ ಎಂಕ್ಲೆಡ್ದು ಈ ಘೋರ ಅಪರಾಧ ಸಾಧ್ಯನೇ ಇಚ್ಚಿ ಎನ್ನ ಪಾತೆರುನು ನಡಪಾವಂದಿನ ನಿಕ್ಲು ಭಸ್ಮಾದು ಪೋಲೆ ರಾಮ ಪರಶುರಾಮ ಕೈಲಾಸಡು ಪರವು ಕಲ್ಪಿನ ಪರಶುರಾಮಿನ ಜನ್ಮದಾತನಲ್ಲಿ ಪುಗುವಾಯೇ ಮೋಕೊಂಡೆನ ಎತ್ತಿ ಸಾತಿಗೆ ಭಕ್ತ ಉಂತಿಯೇ ಜನ್ಮದಾತನ ಎದುರೆನ ದಾದ ಪಾತೆರ ಪಲ್ಲೆ ಅಪ್ಪ ಪಂಡು ಕೇಂಡೆನ ರಾಮಿ ಪಂಡು ಕೇಂಡೆನ ಪರಶುರಾಮ ನಿನ್ನ ಅಪ್ಪೆ ರೇಣುಕೆನ ರುಂಡನು ಕರ್ಪು ಅಪ್ಪಣೆ ಅಯ್ಯ ಲಕ್ ದರ್ಪುಡು ಬತ್ತು ಉಂತಿಯನ ಕುಡರಿ ರಾಮೆಲ ಜನ್ಮದಾತನ ಎದುರೆನ ಒತ್ತಿ ಅಪ್ಪಣೆ ಯಾನ ನಡಪಾಯ ಎನ್ನ ಪಾತೆರ ಒರಿದೆನ ಕರಿದು ಪೋಯಿನ ಎನ್ನ ಬಂದುಲೆ ಜೀವ ಎಂತು ಪಿರ ಕೊರ್ಲೆ ಪಾತೆರ ತಪ್ಪಂದೆ ಎನ್ನ ಕೋರಿಕೆನ ಈರು ನಡಪಾದು ಕೊರ್ಲೆ ಬೈದಿ ಪಾತಿರ ಏಂದೆ ತಾಪಸಿ ಜತ್ತು ಬುಡಿಯನ ಕೋಮಲ ಕೊರಿತು ಕೊರಿಯನ ಮಾತ ಜೀವನ
ಕ್ಷೇತ್ರ ಬಪ್ಪನಾಡು ಶ್ರೀ ಕ್ಷೇತ್ರ ಬಪ್ಪನಾಡು ಲೋಕಕಂಟಕೆ ದಾರಿಗಾಸುವೆ ಅಟ್ಟಹಾಸೊಡೆ ಮೆರೆತೆ ಮರ್ಜಿಡೆ ಮಿತ್ತ ಮಿಡಿಯೋ ಕೊನೆ ಗೆಲ್ತಿ ಗರ್ಜಿಡೆ ದಿಕ್ಕುಪಾಲಾಯ ದೇವ ದೇವತೆಲು ಗಂಧರ್ವೇರು ಗತಿದಾಂತೆನೆ ಶ್ರೀ ಹರಿಡ ನಟುವೆರು ಭೂಮಿಗ ಬೂರಿ ಬಿಂದು ಕಣ ನೀರು ಆ ಒಂದೇ ಪೋಡು ಬಜಿ ನೀರು ಉಂಡಾಯಿ ಏಳುವೆರು ದೈವಲು ಸಪ್ತ ಮಾದರಿಗೆ ಆಯರು ಶ್ರೀಹರಿತ ಜನ್ಮದ ವಿಷಯನು ತೆರಿವೆರು ಗಣತಿ ಕತೆ ಕೊಂಚಿ ಸಾಧಿನ ನಾಡ್ವೆರು ತಾದಿಡು ದಿಕ್ಕುವೆರು ಪಂಚೊಲ್ಲಿ ಗುಳಿಗೆಲ ಸತ್ಯುಲು ಒಟ್ಟಾಯರು ದಾರಿಗನ ಅವಸಾನಗು ಸತ್ಯುಲು ಒಟ್ಟಾಯರು ದಾರಿಗನ ಅವಸಾನಗು ಸತ್ಯುಲು ಒಟ್ಟಾಯರು ದಾರಿಗನ ಅವಸಾನಗು ಶ್ರೀರಾಜರಾಜೇಶ್ವರಿ ಶ್ರೀಭ್ರಮರಾಂಬಿಕೆ ಶ್ರೀ ದುರ್ಗಾ ಪರಮೇಶ್ವರಿ ಅಮ್ಮ ಭಗವತಿ ದೇವಿ ಜಲದುರ್ಗೆ ಶ್ರೀ ಅನ್ನಪೂರ್ಣೆ ಜಯರಥೇಶ್ವರಿ ಎಲೆಯಾಯಿರು ಏಳು ಕ್ಷೇತ್ರಗಳು ಏಳುವೆರು ದೈವಗಳು ಏಳುವೆರು ದೈವಗಳು ಏಳುವೆರು ದೈವಗಳು ಐಗಿರಿ ನಂದಿನಿ ನಂದಿತ ಮೇಧಿನಿ ವಿಶ್ವ ವಿನೋದಿನಿ ನಂದನುತೆ ಗಿರಿವರವಿಂಧ್ಯ ಶಿರೋಧಿನಿ ವಾಸಿನಿ ವಿಷ್ಣು ವಿಲಾಸಿನಿ ಜಿಷ್ಣುನುತೆ ಭಗವತಿ ವೇಷಿತಿ ಕಂಠ ಕುಟುಂಬಿನಿ ಭೂರಿ ಕುಟುಂಬಿನಿ ಭೂರಿ ಕೃತೆ ಜಯ ಜಯ ಹೇ महिषासुरमर्दिनि
रम्यकपर्दिनि शैलसुते सुरवरवर्षिणि दुर्धरधर्षिणि दुर्मुखमर्षिणि हर्षरते त्रिभुवनपोषिणि शङ्करतोषिणि कील्विषमोषिणि घोषरते धनुजनिरोषिणि दितिसुतरोषिणि दुर्मधशोषिणि सिन्धुसुते जय जय हे महिषासुरमर्दिनि रम्यकपर्दिनि शैलसुते ಮಲ್ಲ ಬ್ಯಾರದ ಬಪ್ಪ ಬ್ಯಾರಿ ಉಲ್ಲೇ ಮೂಲಿಕೆಡು ಜತೆಟೆ ಉಲ್ಲೇ ಆಯನ ಬಂಟೆ ಉಸ್ಮಾನ್ ಬ್ಯಾರಿ ಆಲೋಚನೆ ಮಲ್ಪಲ ಮಂಜಿ ಜಬ್ದಾಯರೆ ಶಾಂಭವಿ ಸುದೆಟ್ ಜಬ್ಡಾದ ಮಾಲ ಕನಯರೆ ಜತ್ತಿ ಮಲ್ಲ ಮಂಜಿಗ ತಾಗಂಡು ಒಂಜಿ ಕಲ್ಲುಗೆ ತಾಗಿ ಜಾಗಿಡು ಬತ್ತಿ ನೆತ್ತಿರು ತೂದು ಆಯರು ಚೋದಿಗ ಕೈನು ಮುಗಿತೆರು ದಾದ ಪಂತೆರು ತಪ್ಪು ಕ್ಷಮಿಸಾಲೆ ಎಂಕ್ಲಿನ ಆವಡು ಎಂಕ್ಲಿಡ ಮೂಲು ನನ ಔದಾದನ ಕೇಂಡಿ ಅಳಲೆನು ದೇವಿ ಶಾಂಭವಿ ಒಲಿದು ಭಕ್ತಗು ತೋಜ್ವಲು ಭಕ್ತಿ ಬಪ್ಪಡ ಕ್ಷೇತ್ರ ನಿರ್ಮಾಣಗು ಅನುವು ಆಳು ಕುರುವಲು ಊರುದ ಮಾತೆರಿಗ್ಲ ಅನುಗ್ರಹ ಮಲ್ಪಲು ಕ್ಷೇತ್ರ ನಿರ್ಮಾಣ ಮಲ್ತಿ ಬಪ್ಪನ ನಿನ್ಮುಗು ಬಪ್ಪನಾಡೆಂದು ಪುದರ ದೀಪಲು ಬಪ್ಪನಾಡೆಂದು ಪುದರ ದೀಪಲು ಎನ್ನ ಸತ್ಯನು ತೆರಿದು ಬಪ್ಪ ಬ್ಯಾರಿ ಕಟ್ಟಾಯನ ಈ ಸ್ಥಳಕ್ಕೂ ಬಪ್ಪನಾಡೊಂದು ಪುದರಾವಡು ಬಪ್ಪನಾಡೊಂದು ಪುದರಾವಡು ಶಾಂಭವಿ ತುದತಾ ಮದ್ಯುಡು ಕುಲ್ದೇರ್ ಶ್ರೀ ದುರ್ಗಾ ದೇವಿ ಬಪ್ಪನಾಡದ ಕ್ಷೇತ್ರೊಡು ಕುಲ್ದೇರ್ ಶಾಂಭವಿ ತುದತಾ ಮದ್ಯುಡು ಕುಲ್ದೇರ್ ಶ್ರೀ ದುರ್ಗಾ ದೇವಿ ಬಪ್ಪನಾಡದ ಕ್ಷೇತ್ರೊಡು ಕುಲ್ದೇರ್ ಬಪ್ಪ ಬ್ಯಾರಿಗ್ ಒಲಿದಿನ ಬಪ್ಪನಾಡಡೆ ಉಂತಿನ ಬಪ್ಪ ಬ್ಯಾರಿಗ್ ಒಲಿದಿನ ಬಪ್ಪನಾಡಡೆ ಉಂತಿನ ಲಿಂಗೊದ ರೂಪೊಡು ಭಕ್ತರೆ ಕಾಪುನ ದುರ್ಗಾ ಪರಮೇಶ್ವರಿ ಶಾಂಭವಿ ತುದೆತ ಮದ್ಯುಡು ಕುಲ್ದೇರ್ ಶ್ರೀ ದುರ್ಗಾ ದೇವಿ ಬಪ್ಪನಾಡದ ಕ್ಷೇತ್ರೊಡು ಕುಲ್ದೇರ್ ಶ್ರೀ ದುರ್ಗಾ ದೇವಿ ಬಪ್ಪನಾಡದ ಕ್ಷೇತ್ರೊಡು ಕುಲ್ದೇರ್ ಉಡೈಡು ಮಲ್ಲಿಗೆ ಗಮಸೊಂದುಂಡೋ ಬಪ್ಪ ನಾಡದ ತಲೊಟು ಶುಕ್ರವಾರದ ದಿನಟು ಕರುಣಾಮೂರ್ತಿ ಉಳ್ಳಾಲ್ದಿ ಮೋಚಿ ಕಣ್ಣದ ಮಾಯೇ ಧರ್ಮಗು ಪುನರಾಯಿ ಬಪ್ಪನ ಇಷ್ಟದ ದೇವಿ ಬೊಟ್ಟೊಂಜಿ ಮೆಂಕುಂಡು ಪರಮೇಶ್ವರಿನ ಮುಂಡೊಡು ಮಲ್ಲಿಗೆ ಗಮಸೊಂದುಂಡು ಬಪ್ಪ ನಾಡದ ತಲಟು ಅಪ್ಪೆ ದುರ್ಗೆ ನಾಯಿತು ಗುಂದೆ ಶುಕ್ರವಾರದ
ಶ್ರೀ ಸ್ವಾಮಿ ಕೊರಗಜ್ಜ ಸೇವಾ ಸಮಿತಿ ಬೊಕ್ಕ ಮಹಿಳಾ ಸಮಿತಿದ ಪ್ರಮುಖರು ಬರ್ತದೆ ಮಕ್ಕಳಿಗೆ ನೆಂಪುದ ಕಾಣಿಕೆಯನ್ನು ಕೊರಡು ಯಶಸ್ವಿ ಡ್ಯಾನ್ಸ್ ತಂಡದ ಮಾತೆರ್ಲ ಶ್ರೀಕಾಂತ್ ಕೊಂಡಾಣ ಸೇರಿನಂಚ ಮಾತೆರ್ಲ ವೇದಿಕೆಡೆ ಉಪ್ಪುಲೆ ಮಕ್ಕಳಿಗೆ ಶ್ರೀ ಸ್ವಾಮಿ ಕೊರಗಜ್ಜ ಸೇವಾ ಸಮಿತಿದ ಬೊಕ್ಕ ಮಹಿಳಾ ಸಮಿತಿದ ಪ್ರಮುಖರು ಬರ್ತದೆ ನೆಂಪುದ ಕಾಣಿಕೆಯನ್ನು ಒಪ್ಪಿ ಅವಡು ವೇದಿಕೆಗೆ ಬರ್ತದೆ ಇನ್ನಿತ ಕಾರ್ಯಕ್ರಮವನ್ನು ಪೊರ್ಲು ಮಂತದು ರಂಗದಿಂಜಾದ ಕೊರನಂಚಿನ ಯಶಸ್ವಿ ಡ್ಯಾನ್ಸ್ ತಂಡ ಮಕ್ಕಳು ಮೂಜಿ ನೃತ್ಯ ಪ್ರದರ್ಶನ ಮಂತದೇರು ಮಕ್ಕಳೇ ಒಂದು ಜೋರದ ತಾಟಿ ಬರಡು ಮಹಿಳಾ ಸಮಿತಿದ ಪ್ರಮುಖರು ಅನುಗ್ರಹ ಉಪ್ಪಡು ಪಣ್ಣೊಂದು ಅಕ್ಲೆಗೆ ಪ್ರಾರ್ಥನೆ ಮಂತೊಂದು ಇತ್ತ ಸಮಿತಿದ ಪರವಾದ ಅಕ್ಲೆಗೆ ಮಾತೆರೆಗಳ ನೆಂಪುದ ಕಾಣಿಕೆ